Vakratunda Mahakaya Suryakoti Samaprabha Nirvignam Kuru Me Deva Sarvakaryeshu Sarvada. Guru Brahma Guru Vishnu Gurudevo Maheshwara Guru Sakshat Parabrahma Tasmai Shri Gurave Namah. Om Om Om. Om friends registered Kumpala ಅಂಚನೆ ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘ ಕುಂಪಲ ಸುರುಕಾದ ಎಂಕಲ್ನ ಕಡೆ ಹಿಡ್ದು ನಮಸ್ಕಾರ ಪನೊಂದುಲ್ಲ. ಅಂಚನೆ ನಿಖಲ್ನ ನಮಸ್ಕಾರ. ಎಂಕಲ್ನ ವೇದಿಕೆಗೆ ಎತ್ತೊಡೊಂದಾಂಡ ಎಂಕಲ್ನ ಕೈಟು ಮೈಕ್ ಉಂಡು, ನಿಖಲ ಮೈಕ್ ಇಜ್ಜಿ. ಅಂಚಾದ ನಿಖಲ್ನ ಕೈ ತಾಟಿ the ಆಶೀರ್ವಾದ ಅವೇ ಎಂಕ್ಲೆಗ್ ಮಲ್ಲ ಒಂಜಿ ಖುಷಿ. ನಿಖಲ್ನ ತಾಟಿ ಏತು ಜೋರುಡು ಬರ್ಪುಂಡು ಆತೆ ಪೊರ್ಲುಡು ಇನಿತ ಈ ಕಾರ್ಯಕ್ರಮ ವೇದಿಕೆ ಹಿಡ್ದು ಮೂಡ್ದು ಬರಿಯರುಂಡು. ಅಂಚನೆ ಊರ್ದ ಪರ ಊರ್ದ ದೈವ ದೇವೇರ್ನ ಪಾದರಗು ಅಡ್ಡಬೂರೊಂದು ಇನ್ನಿತ ಈ ಕಾರ್ಯಕ್ರಮ ಈ ವೇದಿಕೆ ಹಿಡಿತೆ ಈತ ಪುರ್ತು ನಡತಂಡು ನನ್ನ ನನಾತ ನಡಪಡೊಂದಾಂಡ ಆ ದೇವೇರ್ನ ಅನುಗ್ರಹ ಮಸ್ತ್ ಮುಖ್ಯ. ದಯಪಂಡ ನಿಕುಲು ಕೋಡೆ ತೂತಾರು, ಕೋಡೆ ಬರ್ಸ ಇತ್ತಂಡು, ಮುರಾಣಿ ಬರ್ಸ ಇತ್ತಂಡು. ಅವತ್ತಂದೆ ಬೇತೆ ನನಾತ ವಿಷಯಲು ಉಂಡು ಇಪ್ಪು ನಂಚಿನ ಈ ಪೊರ್ತುಡು ಒಂಜಿ ಕಾರ್ಯಕ್ರಮ ಈತ ಪೊರ್ಲುಡು ಮುಲ್ಪ ಆಯೋಜನೆ ಮಲ್ತದೆ. ನೆತ್ತ ಪಿರವಡು ಮಸ್ತ್ ಭಂಗ ಉಂಡು, ಶ್ರಮ ಉಂಡು. ಒಂಜಿ ಕಾರ್ಯಕ್ರಮ ಇಂಚಿನ ಒಂಜಿ ವೇದಿಕೆ ನಿರ್ಮಾಣ ಆವಡುಂದಾಂಡ ಐಟ್ ಮಸ್ತ್ ಶ್ರಮ ಉಂಡು, ಮಸ್ತ್ ಜನಕ್ಲನ ಬೆರಿ ಸಹಾಯ ಉಂಡು. ಅಂಚ ದಾಖಲೆ ಮಾತೆರೆಗ್ಲ ಎಂಕ್ಲ ಈ ವೇದಿಕೆದ ಮುಖಾಂತರ ಸೊಲ್ಮೆಲೇನು ಸಂದಾಯಿತ ಮಲ್ತೊಂದು ಮಾತೆರ್ನಲ ಅನುಕೇನೊಂದು ಇನ್ನಿತ ಲೇಸನು ಶುರು ಮಲ್ಪೆರೆ ನಿಕ್ಲದ ಭಿನ್ನತಿನ ಮಲ್ತೊಂದು ಮಹಾಗಣಪತಿನ ಸುಗೀತಂದ ನಮ್ಮ ಮಲ್ಪನಂಚಿನ ಒವ್ವೇ ಕಾರ್ಯ ಅವು ನಿರ್ವಿಘ್ನವಾದ ನಡಪುನೊಂದು ಪನ್ಪುನಂಚಿನ ನಂಬಿಕೆ ಸಂಪ್ರದಾಯ ಎಂಕಲ್ನ. ಅಂಚಾದ ಮಹಾಗಣಪತಿನ ಸುಗೀಪುದೊಟ್ಟುಗು ಇನ್ನಿತ ಕಾರ್ಯಕ್ರಮನು ಶುರು ಮಲ್ತದ. ಶ್ರೀ ಸ್ವಾಮಿ ಕೊರಗಜ್ಜ ಸ್ವಾಮಿನ ಬಗ್ಗೆ ಒಂಜಾತ್ ಎಕಡೆ ಸಭಾ ಕಾರ್ಯಕ್ರಮಡು ಪಂಡೇರಿ ಮಸ್ತ್ ವಿಷಯಲು ಉಂಡು. ಅಂಚುಪುನಂಚಿನ ಈ ಪೊರ್ತುಡು ಆ ಅಜ್ಜನ ಸುಗೀಪುನಂಚಿನ ಒಂಜಿ ಪದ ತೊಟ್ಟುಗು ಎಂಕುಲು ಏನಿತ ಲೇಸನು ಶುರು ಮಲ್ತೊಂದುಲ್ಲ. ಆಯ್ದ ಬೊಕ್ಕ ಅಯ್ಯಪ್ಪ ಸ್ವಾಮಿನ ಒಂಜಿ ಪದ ತೊಟ್ಟುಗು ಭಕ್ತಿಗೀತೆಯನ್ನು ಮುಗೀತದೆ. ಎಂಕುಲು ಸಿನಿಮಾದ ಪದಕ್ಕೂ ಕಾರ್ದಿಯರಲ್ಲ. ಅಂಚಾದ ನಿಗಲ ಮಾತೇರ್ನಲ್ಲ ಕೈ ತಾಟಿದ ಆಶೀರ್ವಾದೋಡು ಯಾನ ವೇದಿಕೆಗೆ welcome ಮಲ್ತೊಂದುಲ್ಲೆ. ಕನ್ನಡ ಕೋಗಿಲೆ ಕಲರ್ಸ್ ಕನ್ನಡ ಮೂಡ್ದು ಬೈತಿನ ಅಂಚಿನ ಚಾನಲ್ದ ಕಾರ್ಯಕ್ರಮ ಕನ್ನಡ ಕೋಗಿಲೆ ಏರ್ಪುರ ತೂದುಪಾರ್ ಅಕಲು ಮಾತಿರ್ಲ ಈತ್ತೆ ಬರ್ಪುನಂಚಿನ ಗಾಯಕಿಯರ್ನ ಖಂಡಿತವಾದಲ ತೂದುಪಾರ್. ಮಾಸ್ಟರ್ ಲಿಖಿತ್ ಕನ್ನಡ ಕೋಗಿಲೆದ ಫೈನಲಿಸ್ಟ್ ಮಾಸ್ಟರ್ ಲಿಖಿತ್ ಇತ್ತೆ ನಿಖಲ್ನ ಎದುರುಗು ಸ್ವಾಮಿ ಕೊರಗಜ್ಜನ ಸುಗಿಪುನಂಚಿನ ಒಂಜಿ ಪೊರ್ಲಗಂಟದ ಪದ ಕಾರ್ತಿಕ್ ಮೇರು ಪಂತಿನಂಚಿನ ಪದನು ಇತ್ತೆ ಲಿಖಿತ್ ನಂಕಾದು ಕೊರೊಂದುಲ್ಲೇರು. ಅರೆಗೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂದರೆ ಅವಲ ಮಲ್ಲ ಕೈತಾಟಿದ ಆಶೀರ್ವಾದ. ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ, ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ, ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ನೋಡು ಯಾನ್ ಏಪಲ ಪ್ರತಿ ವೇದಿಕೆ ಎಡ್ಲ ಪನ್ಪೆ ಮಸ್ತ್ ಶಕ್ತಿ ಉಂಡು. ಅವು ಎಂಕಲ್ನಂಚಿನ ಇಲ್ಲಿಯ ಕಲಾವಿದರಿಗೆ ಮಾತ್ರ ಆಯ್ತ ಸೀಕ್ರೆಟ್ ಗೊತ್ತುಪ್ಪುನು. ನಿಕುಲು ಖಾಲಿ ತಾಟಿ ಇಂಚ ಬೊಟ್ಟಿ ಎರಡಲ್ಲ, ಆ ತಾಟಿ ಹಿಡ್ದು ಬರ್ಪುನಂಚಿನ ಒಂಜಿ ಎನರ್ಜಿ ದಾದ ಉಂಡು. ಅವು ಎಂಕಲ್ನಂಚಿನ ಕಲಾವಿದರಿಗೆ ಒಂಜಿ Tonic ಇಡ್ದಲ್ಲ ಮಲ್ಲ ವಿಷಯ. ಎನರ್ಜೆಟಿಕ್ ಟಾನಿಕ್ ಮಸ್ತುಂಡು ಮೆಡಿಕಲ್ ಶಾಪಿಗೆ ಪೋಂಡ ಆಡ ನಿಕ್ಕಲ್ನ ಕೈ ತಾಟಿಡಿತ್ತಿನಾತ ಎನರ್ಜಿ ವಾ ಟಾನಿಕ್ ಇಡ್ಲ ಇಜ್ಜಿ. ಅಂಚಾದ ನಿಕ್ಕಲ್ನ ತಾಟಿದ ಆಶೀರ್ವಾದಗೂ ಸೊಲ್ಮೆಲೇನ ಸಂದಾಯಿತ ಮಲ್ತೊಂದು ಮಾಸ್ಟರ್ ಲಿಖಿತ್ ಮೇರ್ನ ಸೊರೊಟು ಅಜ್ಜನ ಬಾರಿ ಪೊರ್ಲಗಂಟದ ಪದನ ಕೇಂಡಾರು. ದುಮ್ಮದ ಪದ ಖಾಲಿ ಒಂಜೆ ಪದ ಆಯ್ದ ಬೊಕ್ಕ ಎಂಗುಲು ಸಿನಿಮಾ ಪದಕ್ಕೂ ಕಾರ್ದಿಗ ಒಂದುಲ್ಲ. ಈ ಪದವನ್ನು ಎಂಗುಲು ಪ್ರತಿ ವೇದಿಕೆಡ್ಲ ಪನ್ಪುನಂಚಿನ ಒಂಜಿ ಖುಷಿ ಅವು ಬೇತೇನೆ. ಏರ್ಪುರ ಶಬರಿಮಲೆಕ್ ಮಾಲೆ ಪಾಡ್ದು ಆ ಸನ್ನಿಧಿಗೆ ಪೋದು ಆ ಜ್ಯೋತಿನ ತೂದು ಬೈದೇರು ಅಕ್ಲೆ ಪೂರ ಈ ಪದಕ್ಕೇನ್ನಗನೇ ರೋಮಾಂಚನ ಆಪುಂಡು. ಅವು ಅಡೆ ಪೋಂದಿನಕ್ಲೆಗಿಲ್ಲ ಈ ಪದಕ್ಕೇನ್ನಗ ಪೋಡು ಪನ್ಪುನಂಚಿನ ಒಂಜಿ ಆಸೆ ಮೂಡುಂಡು. ಅಂಚಾದ ವೀರಮಣಿ ಮೇರ್ನ ಸೊರೊಟು ಮೂಡ್ದು ಬತ್ತಿಂಚಿನ ಪಳ್ಳಿಕೆಟ್ಟು ಶಬರಿಮಲೆಕ್ ಪನ್ಪುನಂಚಿನ ಈ ಒಂಜಿ ಭಕ್ತಿಗೀತೆ ಹಿಡಿದು ಬೊಕ್ಕ ಎಂಗುಲು ಸಿನಿಮಾ ಪದಕ್ಕೂ ಕಾರ್ದಿಯರೆಲ್ಲ ಪ್ರಕಾಶ್ ಮಹಾದೇವನ್ ಅಂಚನೆ ನೊಟ್ಟುಗು ತಂಡದ ಮಾತ ಗಾಯಕಿಯರಲ್ಲ ಈ ಪದಕ್ಕೂ ಸ್ವರನು ಕೊರಿಯರುಲ್ಲೇರು ಮಲ್ಲ ಮಲ್ಲ ಗಾಯಕಿಯರುಲ್ಲೇರು. ಅಕಲ ಪರಿಚಯ ನಿಕ್ಲಿಗೆ ನನ್ನ ದುಂಬು ಗಾಯರುಂಡು ಇತ್ತೆ ನಿಕ್ಲಿಗೆ ಅದೇ ಪೊರ್ಲಗಂಟದ ಪದ. ಕನ್ನಿಮೂಲ ಗಣಪತಿ ಭಗವಾನೇ ಶರಣಂ, ಸ್ಕಂದನೇ ಸಿಂಗಾರವೇಲನೇ ಶರಣಂ, ಅನ್ನೈ ಮಾಳಿಗಪುರತಮ್ಮ ದೇವಿಯೇ ಶರಣಂ, ಹರಿಹರ ಸುತನಾನಂದ ಚಿತ್ತನಯ್ಯನಯ್ಯಪ್ಪ ಸ್ವಾಮಿಯೇ. ಶರಣಮಯ್ಯಪ್ಪ. இருமுடிதாங்கி ஒரு மனதாகி குருவினதே வந்தோ. இருவினை தீர்க்கும் அந்த யமனையும் வெல்லும் திருவடியை காண வந்தோ. பள்ளிக்கெட்டு ശബരിമലയ്ക്ക് கல்லும் முள்ளும் കാൽക്ക് മെത്തൈ சுவாமியே അയ്യപ്പോ சுவாமி சரணம் അയ്യപ്പ ശരണം. பள்ளிக்கெட்டு ശബരിമലയ്ക്ക് கல்லும் முள்ளும் കാൽക്ക് മെത്തൈ சுவாமியே അയ്യപ്പോ சுவாமி சரணம் അയ്യപ്പ ശരണം. பள்ளிக்கெட்டு சபரிமலைக்கே கல்லும் முள்ளும் காலுக்கு மெத்தை சுவாமியே ஐயப்போ ஐயப்போ சுவாமியே സ്വാമിയേ അയ്യപ്പോ അയ്യപ്പോ സ്വാമിയേ. நெய் அபிஷேகம் சுவாமிக்கே கற்பூர தீபம் சுவாமிக்கே ஐயப்பன்மார்களை கூடிக்கொண்டு ஐயர நாடி சென்றிடுவார் சபரிமலைக்கு சென்றிடுவார். സ്വാമിയേ അയ്യപ്പോ അയ്യപ്പോ സ്വാമിയേ സ്വാമിയേ അയ്യപ്പോ അയ്യപ്പോ സ്വാമിയേ. கார்த்திக மாதம் மாலை அணிந்து நேர்த்தியாகவே விரதம் இருந்து பார்த்த சாரதிய மைந்தனை உன்னை பார்க்க வேண்டியே தவம் இருந்து பார்த்த சாரதிய மைந்தனே உன்னை பார்க்க வேண்டியே தவம் இருந்து திருமுடி எடுத்து எருமேலி வந்து ஒரு மனதாக வேட்டை துள்ளி அருமை நண்பராமாவரே தொழுது ஐயனே நறுமலையே விடுவார். சுவாமியே ஐயப்போ ஐயப்போ சுவாமியே சுவாமியே ஐயப்போ ஐயப்போ சுவாமியே. அழுதை ஏத்தம் ஏறும்போது ஹரிஹர மகனை சோதிச்சு செல்வார், வழிகாட்டிடவே வந்திடுவார், ஐயம் புலி ஏறி வந்திடுவார். கரிமலை ஏத்தம் கடினம் கடினம் கருணை கடலும் துணை வருவார், கரிமலை இறக்கம் வந்தவுடனே பெருநதி பம்பைய கண்டிடுவார். சுவாமியே ஐயப்போ ஐயப்போ சுவாமியே சுவாமியே ஐயப்போ ஐயப்போ மகனை கும்பிடுவார், சஞ்சலமின்றி ஏறிடுவார். நீலிமலை ஏத்தம் சிவமாலனு ஏற்றிடுவார். காலமெல்லாம் நமக்கே அருங்காமரனாயிருப்பான். தேகபலம் தான், தேகபலம் தான், மேகபலம் தான் என்றால் அவரும் தேகத்தை தந்திடுவார். பாதபலம் தா என்றால் அவர் பாதத்தை தந்திடுவார், நல்ல பாதையை காட்டிடுவார். சுவாமியே ஐயப்போ ஐயப்போ சுவாமியே, சுவாமியே ஐயப்போ ஐயப்போ சுவாமியே. ஐயப்பா. சபரி பீடமே வந்திடுவார், சபரி அன்னையை பணிந்திடுவார். சரங்குத்தியாரில் கன்னிமார்களும் சரதினை போட்டு வணங்கிடுவார். சபரிமலை தனி நெருங்கிடுவார். அந்த 18 படி மீது ஏறிடுவார். கதி என்று அவனை சரணடைவார். மணிமுகம் கண்டே மயங்கிடுவார். என்னையனே ஸ்துதிக்கையிலே தன்னையே மறந்திடுவார். பள்ளிக்கெட்டு சபரிமலை கல்லும் முள்ளும் காலுக்கு மெத்தை சுவாமியே ஐயப்போ சுவாமி சரணம் ஐயப்ப சரணம். பள்ளிக்கெட்டு சபரிமலைக்கே கல்லும் முள்ளும் காலுக்கு மெத்தை சுவாமியே ஐயப்போ ஐயப்போ சுவாமியே, சுவாமியே ஐயப்போ ஐயப்போ சுவாமியே. சரணம் சரணம் ஐயப்பா, சுவாமி சரணம் ஐயப்பா, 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 சரணம் சரணம் ஐயப்பா, சுவாமி சரணம். ಮಸ್ತ್ ವಿಷಯ ಉಂಡು. ಎಸ್ ಎಸ್ ಕೆಲವರಿಗೆ ಗೊತ್ತಾತಂಡು ಯಾ ನಾನು ಕೇನೊಂದೊಂದು ಬಂದಾಗ. ಎಸ್ ಯಾನು ನಿರೂಪಕೆ ಅತ್ತು ಎಂಕುಲು ಗಾಯಕಿಯರು ಅಂಚಾದ ಒಂಜಿ ವೇದಿಕೆಡು ಒಂಜಿ ಕಾರ್ಯಕ್ರಮ ಪೊರ್ಲಾವಡು ಅಂಡ ಮಸ್ತ್ ವಿಷಯಲುಂಡು. ಎಡ್ಡೆ ಕಲಾವಿದರು ಒಪ್ಪೋಡು ಪಂಡ ವಾದನದಕುಲು ಅಕುಲ್ಲ ಉಲ್ಲೇರು ವೇದಿಕೆಡು ಎಡ್ಡೆ ಎಡ್ಡೆ ಗಾಯಕಿಯರು ಬೋಡು ಅಕುಲ್ಲ ಉಲ್ಲೇರು. ಅಂಚನೆ ಒಂಜಿ ಗಾಡಿನ ಕೊನಪಿನ ಕೃಷ್ಣೆ ಎಂಚ ಸಾರಥಿ ಅಂಚನೆ ಒಂಜಿ ಕಾರ್ಯಕ್ರಮನು ಪತೊಂದು ಪೋಡು ಅಂದಾಂಡ ಐಕೊಂಜಿ ನಿರೂಪಕೆ ಪಂದು ಪೋಡು. ಆ ನಿರೂಪಣೆದ ಕೆಲಸ ಮಸ್ತ್ ಬಂಗದ ಕೆಲಸ. ಅಂಚಾದ ಆ ಬಂಗದ ಕೆಲಸನು ಪೊರ್ಲು ಮಲ್ತದೆ ಇಡೀ ನಮ್ಮ ಕುಡ್ಲ ಮಾತ್ರ ಅತ್ತು, ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಅತ್ತು, ಕರ್ನಾಟಕ ರಾಜ್ಯ ಅಂಚನೆ ಭಾರತದ ಮಾತ ನಮ್ಮ ರಾಜ್ಯಗಳ ಪೋದು ದೇಶ ವಿದೇಶೋಡ್ಲ ಕಾರ್ಯಕ್ರಮ ಕೋರ್ದು ಜನಮನ್ನಣೆಯನ್ನು ಪಡೆಯನಂಚಿನ ಒಂಜಿ ನಿರೂಪಕೆ ಇನಿತ ವೇದಿಕೆ ಎಂಗಳೊಟ್ಟಿಗೆ ಉಲ್ಲೇರಂದು ಬಂದ್ರೆ ಮಸ್ತ್ ಖುಷಿ ಆಪುಂಡು. ಆತ ಮಾತ್ರ ಅತ್ತು ಮೇರೆ ಎಂಗ್ಲೆ ಮಾತೆರೆಗ್ಲ ಸೆಲೆಬ್ರಿಟಿ ಇಲ್ಲ ಅಂದು ಅವೇತೋ ತುಳು ಸಿನಿಮೆಲ್ವಡು ನಟನೆಯನ್ನು ಮಲ್ತೇರು, ನಟೆ ಆದಲ ಮಲ್ತದೇರು, ಅಂಚನೆ ಸಹ ನಟೆ ಆದಲ ಅಭಿನಯವನ್ನು ಮಲ್ತದೇರು. ಆತ ಮಾತ್ರ ಆತು ಕನ್ನಡ ಸಿನಿಮಾಡ್ಲ ಅಭಿನಯವನ್ನು ಮಲ್ತಿನಂಚಿನ ಕೀರ್ತಿ ಮೇರ್ನ ಇನಿ ಈ ವೇದಿಕೆಗೆ ಬರ್ಪುನ ಹಿಡಿದುಂಬು ಪ್ರೇಮ ಪೂಜ್ಯಂ ಪನ್ಪುನಂಚಿನ ಪ್ರೇಮ್ ಅಭಿನಯದ ಕನ್ನಡ ಸಿನಿಮಾದ ಆಡಿಯೋ ಲಾಂಚಿಂಗ್ ಇತ್ತಂದು ಆ ಕಾರ್ಯಕ್ರಮದ ನಿರೂಪಣೆಲ್ಲ ಮೇರೆ ಮಲ್ತಿನ ಆ ಸಿನಿಮಾಡು ನಟನೆಲ್ಲ ಮಲ್ತದೇರು. ಅಂಚಾದ ನಿಗ್ಲೆ ಮಾತೆರೆಗ್ಲೈತೆ ಏರಂದು ಗೊತ್ತಾದ ಆಂಡಲ ನಿಗ್ಲ ಮಾತೇರ್ನಲ್ಲ ಒಂಜಿ ಮಲ್ಲ ಕೈ ತಾಟಿದೊಟ್ಟಿಗೂ ಯಾನು ವೇದಿಕೆಗೆ welcome ಮಲ್ತದಲ್ಲೇ mister R J Anurag ನನ್ನ ದುಂಬದ ನಿರೂಪಣೆಯನ್ನು ಮಲ್ಪೆರಲೇರಿ ಈ ವೇದಿಕೆ ಅರೆಗೆ ಮಲ್ಲ ಕೈ ತಾಟಿದ ಆಶೀರ್ವಾದ ನಿಗ್ಲ ಕಡೆ ಇರ್ತದೆ. Thank you. Thank you, thank you so much. Prakash ಅಣ್ಣ ಗುರ ಜೋಡ್ದು ತಾಟಿ ಬರಡು. ತಾಯಿ ಬರ್ನಾಗ ಯಾನೆ ಅವರ ಕಾತೊಂದಿತ್ತೆಂದು ಎನ್ನ ಇಂಟ್ರೊಡಕ್ಷನ್ ಅಂತ. Thank you so much. ಅವರ ಜೋರ್ದ ತಾಟಿ ಪ್ರಕಾಶ್ ಅಣ್ಣಗೆ. ದಾಯಕ ಬಂದಾಗ ಬಾರಿ ಪೊರ್ಲುಡು ಒಂಜಿ ಭಕ್ತಿ ಗೀತದ ಮುಖಾಂತರ ಈ ವೇದಿಕೆಗೆ ದೇವರನ ಆಶೀರ್ವಾದ ಆಯ್ತು. ಒಟ್ಟಿಗೆ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡಪಡು ಪನ್ಪುನಂಚಿನ ನಿಟ್ಟಿಡು ಆಶೀರ್ವಾದನ ಬೇಡಿಲ ಕಾಂಡ್. ಸೊ ಅರೆಗೆ ಸೊಲ್ಮ ಸಂದಾಯದ ಮತ್ತೊಂದು ಓಂ ಫ್ರೆಂಡ್ಸ್ ಅಂಚನೆ ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘ ಒಂದು ನಡಪವನಂಚಿನ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ. 7ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಈ ವೇದಿಕೆಗೆ ಕುಡೋರ ಬರ್ರೆ ಬಾರಿ ಖುಷಿ ಆಪುಂಡು. ಯಾಕಂತ ಬಂದಾಗ ಈತ ಮಲ್ಲ ಇಂಟ್ರೊಡಕ್ಷನ್ ಬರ ಬೋಡೊಂದೆಜ್ಜಿ. ಯಾನ್ 5 ವರ್ಷದ ದುಂಬೋರ ಈ ವೇದಿಕೆಗೆ ಬತ್ತಿತ್ತೆ. 5 ವರ್ಷದ ಬೊಕ್ಕ ಕೂಡ ಈ ವೇದಿಕೆಗೆ ಬರ್ತದೆ. ಅವೇ ಪಾತ್ರ ಬರೋದಿಲ್ಲ. ಒಂದು ಎನ್ನನೇ ಊರು. ಸೊ ಅಂಚಾದ ಎನ್ನ ಇಡೀ ಕುಟುಂಬ ಸಂಸಾರ ಉಪ್ಪುನಂಚಿನ ಊರು ಕುಂಪಲ್. ಅಂಚಾದ ಈ ವೇದಿಕೆಗೆ ಬರ್ರ ಯಾನ್ ಒಂದು ವೇಳೆ ಇಜ್ಜಿಂದು ಬಂದಂಡ ಬೊಕ್ಕ ಯಾನ್ ವಾ ವೇದಿಕೆಗೆ ಪೋಯಲ ಅರ್ಹತ್. ಅಂಚಾದ ಸುರುಕಾದ ಎನ್ನ ಅಜ್ಜಿ ಉಪ್ಪುನಂಚಿನ ಊರು ಆಯ್ತು. ಒಟ್ಟಿಗೆ ಎನ್ನ ಇಡೀ ಕುಟುಂಬ ಸಂಸಾರ ಉಪ್ಪುನಂಚಿನ ಊರುದ ಮಾತ ಜನಕ್ಲೆಗ್ಲ ತರೆ ತಗ್ಗಾದ ಸೊಲ್ಮೆ ಸಂದಾಯ್ತ ಮಂದದವರ ಜೋರ್ದ ತಾಟಿ. ನಿಕುಲು ಎಂಗ್ಲೆಗೆ ಕಾರ್ಯಕ್ರಮ ದುಂಬು ಕೊನರೆ ಅನುವು ಕೊರೋಡು.